ನಮಸ್ಕಾರ ಮಾತೆರೆಗ್ಲ ಎಣ್ಣ ಪೋದರ ಅನ್ವಿತ್ ಊರು ನಿಂತಿಕ್ಕಲ್ ಒಂದು ಎನ್ನ ಲೈಫ್ ಡೇ ಫಸ್ಟ್ ವ್ಲಾಗ್ ಪನರಗ ಯಾನ್ MBA ಮಲ್ತದೆ MBA ಬಂಡ ಮೆಗಾ ಬಾಲಿವುಡ್ ಆ್ಯಕ್ಟರ್ ಬಂದೊಂದು 2 ವರ್ಷದ ಕೋರ್ಸ್ ಅಂಚೆನ ಡಿಗ್ರಿ ಮುಗೀತು ಇತ್ತೆ ಒಂಜರೆ ವರ್ಷ ಕರಿಂಡ್ ಆಂಡಲೆ ನಿತ್ತೆ ಸದ್ಯಗಿತ್ತೆ ಜಾಬ್ ದಾಲ ತೂವೆರ ಪೋತುಜಿ ಪಂಡ ಇಲ್ಲಲೆ ಒಂಜಿ ಎಲ್ಲಿಯೇಟ್ ಕೃಷಿ ಪೂರ ಇಪ್ಪುನೆಡ್ತಾತ್ ಎನ್ನ ಇಲ್ಲದ ಕೃಷಿತ ಒಂಜಿ ಪೂರ ಸೆಟ್ ಆಯ್ ಬುಕ್ಕ ಜಾಬ್ ತೂಕ ಅಂದೆಂತದ್ದು ಒಂತೆ ಡಿಲೇ ಮಲ್ತಿನ ಅಂಡ ಇತ್ತೆ ಸದ್ಯಗಿತ್ತೆ ಬೇಲಿಜ್ಜಂದೆ ಆತುಂಡು ಅಂಚೈತೆ ಇಲ್ಲಲೆ ಇಪ್ಪುನೆಡ್ತಾತ್ ಮಾತ ಕೇಳ್ನ ಒಂದು ಈ ಇಲ್ಲಲೆ ಇತ್ತೊಂದು ದಾಯ್ತ ಮಲ್ಪ ಮಾರೆ ಅಂದೆ ಇತ್ತಂತೂ ಈ ಫ್ಯಾಮಿಲಿ ಫಂಕ್ಷನ್ ಅಂತೂ ಇತ್ತೆ ಪೋರ ಒಂದಿಜ್ಜಿ ಮಾಂತೇರ್ಲಾಗ ಏನ್ಪೇರು ಅಂಚಾತ್ ಯಾನ್ ಡಿಸೈಡ್ ಮಾಡ್ದೆ ಮಾಂತ ಇತ್ತು ಇಂಟ್ರೆಸ್ಟೆಡ್ ಕೇಳ್ನಾಗ ದಾಯಗೊಂಜಿ ನಮ್ಮ ಒಂಜಿ ಬ್ಲಾಗ್ ಚಾನಲ್ ಕ್ರಿಯೇಟ್ ಮಾಡ್ಪೇರೆ ಬಲ್ಲಿ ಬಂದು ಅಂಚಾತ್ ಯಾನೊಂಜಿ ಹೊಸ ಯೂಟ್ಯೂಬ್ ಚಾನಲ್ ಕ್ರಿಯೇಟ್ ಮಾಡ್ತಿದ್ದೆ ಸರ್ಟಿಫೈಡ್ ನಾನ್ ಸೆನ್ಸ್ ವ್ಲಾಗ್ಸ್ ಬಂದು ಈ ಚಾನಲ್ ಯಾನ್ ಎನ್ನ ಡೈಲಿ ಲೈಫ್ ಕಂಟೆಂಟ್ ಬುಕ್ಕ ಫ್ಯಾಮಿಲಿ ಫನ್ ಎನ್ನ ರ್ಯಾಂಡಮ್ ಮ್ಯಾಡ್ನೆಸ್ ಒಟ್ರಾಸಿ ವ್ಲಾಗ್ಸ್ ಪಾಡೊಂದಿಪ್ಪೆ ಎನ್ನ ವ್ಲಾಗ್ ನಿಗ್ಲೆಗ್ 200% ಇಷ್ಟ ಆವು ಅನ್ಪುನಂಚಿತ್ ಒಂಜಿ ಹೋಪ್ಸ್ ಉಂಡು ಅಂಚಾತ್ ಎನ್ನೊಂಜಿ ಚಾನಲ್ಗೊಂಜಿ ವಿಸಿಟ್ ಕೊರ್ತು ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಮಲ್ಪುಲೆ ಬುಗ ಇನಿಕ್ ಈತೆ ಕುಡ್ರ ಸಿಕ್ಕುಗ ಬಾಯ್.